ಮದುವೆ ಇಲ್ಲ ನಾವು ಓದಿದ್ದು ನಾವು 10 ಮಾರ್ಕ್ ಕೊಡೆ ಸೋಕು ಬಾಯಿ ಬಟ್ಟ ಅಂತ ಇತ್ತು 10 ಪಾಯಿಂಟ್ ಏತು ಬಂಗ ವೈದ್ಯ ಬರೆದು ಕಲ್ಪರ ಸೋಕಿನಿ ಬರು ಬರುವ ಅಂದ್ರೆ ಒಬ್ಬ ಕ್ವಶನ್ ಪೇಪರ್ ಅವು ಕ್ವಶನ್ ಹೆಜ್ಜಿ ಪಾರ್ಲರ್ ಗೊತ್ತಾ ಮೊಲ ಎಕ್ಸಾಮ್ ರೆಡಿ ಆಪಣಿ ಅದಂಗೆ ಇಲ್ಲಕ್ಕೆಲ್ಲ ಪಂಚಿ ಚಾಲಿಯಾ ಈ ದಿಲ್ಲಕ್ಕೆಲ್ಲ ದುಮ್ನಾನಿ ಲೆಪ್ಪೆ ನಾನು ದಯ ಬಲ ಅವರ ಬತ್ತೋಲ್ಲ. Hi guys, good morning. Time 5:30. ఏంటి నీటి విజయతిత్త ಸ್ವಲ್ಪ ಒಂದಿತ್ತು ಸೂರ್ಯೋದಯ. ಅಪ್ಪ ಅವಳು ಅಪ್ಪ ಲಕ್ನ 5 ಗಂಟೆ ಆಪುಂಡು ಯಾನ್ 5 ಆಪುಂಡು ಅಮ್ಮ ಲಕ್ನ ಚಾ ಪೂರ ದಿಪ್ಪುಂಡು ಉಂಟು ಏತು ಅಮ್ಮ 7 ಗಂಟೆ ಆಪುಂಡು ಅಂದ್ ಲಕ್ನ ಅಂದ್ ಕಣ್ಣು ಮಿನ್ಪುಂಡು ಶಂಕುನ ಉಂಡಿ ತೆರ ಏಲಂಟೆ ಆಜಿ ಐವಾನ ಬೊರಿಪುಂಡು ಆಜಿ ಐವಾನ ಬೊರಿಂಡ ಏಲಾರಿಗೆ ಪೇರ್ಕೊಂಡು ಅದಕ್ಕ ಎರ್ದುಂ ಚಾಪಣ ಆಗೊಂಜಿ ದೋಸೆ ಇತ್ತು ಪಾಡಿ ಕೋಡೆ ಲಕ್ಕುಜಿ ಆಯ್ಲ 9 ಗಂಟೆ ಹಾಕೊಂಡು ಲಕ್ಕನ ಈ ಥರ ಕಲ್ತ ಮಿನಿ ಕಲ್ತ ಮಕ್ಕಳು ಲಕ್ಕ ನಂಗೆ 8 ಗಂಟೆ ಏಯ್ ಎನ್ನ ತೊಟ್ಟಿಲ್ದ ಇದ್ದೀನಿ ಕೇಂದ್ರ ನಿಕ್ಲ ಗಂಟೆ ನಾನಿತ್ತೆ ಪಾತ್ರೆ ದಿಕ್ಕದು ಅದಕ್ಕೆ ಬೋರಿತ್ತು ಚಾದಿತ್ತು ಚಾ ಬರೋಡು ಇತ್ತೆ ಏನ್ರಪ್ಪ ಪಾತ್ರೆ ದಿಕ್ಕದು ಬರ್ಪೆ ಚಾ ಚಾದಿ ಒಂದಿಲ್ಲ ಉರ್ಕರ್ನಿ ಚಾ ಇಂಚಿ ಬೋದು ಇಂಚಿ ಬಣ್ಣ ಚಾ ಉರ್ಕರ್ನಿ ಒಂಜಿ ಕ್ಲೀನ್ ಮನ್ಪೇರೆ ಏತು ಕ್ಲೀನ್ ಮಾಡ್ಕೊಂಡು ಚಾಂಡ್ నీకు చూడు తుప్ప పాడు ತುಪ್ಪ ಪಾಡ್ತೀವಿ ನೋಡು. ಸೋಕತ್ತನಟ್ಟೆ ಬನಾಲೇಡ್ ಮೈತೀನಿ ಅಮ್ಮನಿ ಬನಾಲೇಡ್ ಮೈತೀನಿ వండ ಇಂಚ కొంచెం ಚೂರು ಬೆಲ್ಲ ಜಾಸ್ತಿ ಬೋಡಿತ್ತು ನಾನು ಅಡ್ಡೆ ತಿನ್ನೋದು ಪೇರ್ ಪೋಡ್ಬೇಕು. ಗುಡ್ ಮಾರ್ನಿಂಗ್ ಎಕ್ಸಾಮ್ ಇನಿ ಅತ್ತೆ ಇಟ್ಟು ಬುಕ್ ಬರ್ತದ ಬ್ಯಾಗ್ ಅವಳು ಓದರ ಟೈಮ್ ಉಂಡಾ ಎಕ್ಸಾಮ್ 10 ಗಂಟೆಗಾ ಶೀತ ಕಮ್ಮಿ ಅಂಡ ಶಿವರಾತ್ರಿ ಐಸ್ ಕ್ರೀಮ್ ತಿನ್ನಲ್ಲ ಇನಿ ಪೊಲಿಟಿಕಲ್ ಅದ ಮಲ್ಲೆಚ್ಚಿ ಏನಿಲ್ಲ ಏನ ಲೆಕ್ಕ ಅರ್ಧ ಕರ್ಲೇನು ಆಡಕ್ಕೇನು ನಮ್ಮ ಪಾರ್ಟಿ ಕರ್ಲೇನು ಇಲ್ಲಕ್ಕೆಲ್ಲ ದಿನತ ಹ್ಮ್ ದಾದ ಬಂಜಿಗೆ ಪಾಡ್ಯ ಆಲು ಇಜಿನವನ ಸುನ್ಪುಜಾಲ್ ಕಾಲೇಜ್ ಓನಾಗ ಎಕ್ಸಾಮ್ ಒಂದು ಗಟ್ಟಿ ಅತ್ಯ ಏತು ಗಂಟೆ ಒಂಜಾರು ಗಂಟೆ ಗೊತ್ತಾಗ್ತದೆ ಕನ್ನಡ ಬರೆ ಉಂಟದಾ ಒಂಜಾರು ಗಂಟೆ ಉಂಟು ಬರೆ ಬಿಡ ಅಂತೂ second P U C ಮುಗಿಯೋದು ಆಗ್ತದೆ ಎಕ್ಸಾಮ್ ಒಂಜಿ ಬರೆದು ಬರೆದು ಸಾಕಾಯಿ ಜೈ ಸರ್ತಿ ಯಾವ ಇಲ್ಲಕ್ಕೆಲ್ಲ ಜಾಲಿ ಓಕೆ ಇಲ್ಲಕ್ಕೆಲ್ಲ ತಾಳ್ನ ಐಕ್ ಹೊರ ಇರುವ ತಾರೀಕು ಎಕ್ಸಾಮ್ ಮುಗಿಯೋಣ ಬೊಕ್ಕ ಜಾಲಿ ಆ ಪನ್ಪುನ್ ಮಾತ್ರವಾ ಅಂದು ಜಾಲಿ ಕರ್ಮ ಅಂದು ಕಾಂಡೆ ಅಪ್ಪ ಪೇರ್ಕೊಂಡು ಪೇರಲ್ಲ ಬೈಯಾಕ ಮೋಲ್ ಇಜ್ಜ ನಾನು ಸಂತೆ ಬೋರ್ಡ್ ನಿನ್ನೆ ನಮಗ ಬೇಲೆ ದಕ್ಲೆಗ್ಲ ಹೊಡತ ಯಾನ್ ಬರ್ಪೇರ ಪೂರ ಕೆಲ್ಸ ಆಡು ಅತ್ಯ ಫಿನಿಶ್ ಆಡು ಕೆಲ್ಸ ಅತ್ಯ ನನ್ನ ವೈರಿಂಗ್ ಉಂಡಾ ಇತ್ತೆ ಪೋಲಿ ಅಟ ನೆತ್ತ ಮಿತ್ತು ಗ್ರಾನೈಟ್ ಮಿತ್ತು ಟೈಲ್ಸ್ ಮಿತ್ತು ಅತ್ಯ ಪೈಂಟ್ ಪೂರ್ಣ ಒಚ್ಚುವೆರಾ ಪ್ಲಾಸ್ಟಿಕ್ ಹೊಡೆದೇರಾ ಒಂತೆ ಪೈಂಟ್ ಆತನಾ ಬರ್ತೇನೆ ಪೈಂಟ್ ಆಡ್ ಬಸ್ ಹೋಗ್ತೋಜು ಹ್ಞೂ ಸಂತೆ ಪೋಯ್ ಪಕ್ಕ ದಿಕ್ಕ ಇಂತ ಗೈಸ್ ನಾನು ಪೇಕೊಳ್ದು ಬತ್ತೆ ಎಂಕ್ಲ ಪುಚ್ಚೆಲ್ ಉಂಡದೆ ನನಲಲ ಕೀಜ ಅಮ್ಮ ಅಲ್ಪ ಪಿರ ಹೊಡಲೇರು ಅಲ್ಪ ಇಂಚಿನ ಬಜ್ಜಿರು ಚೂರು ಕೊರ್ತು ಒಂದು ಇತ್ತೇರು ಐದೊಕ್ಕ ತರಕಾರಿ ಉಂಡತ ಈಗ ನೀರು ಮೈತು ಅಂತೇರು ಅಮ್ಮ ಲಕ್ಕನ ಬೇಯೇ ಪೋಪ ಗೊತ್ತಾಂಡೆ ಅಮ್ಮನ ಬಿರಿಯೇ ಒಯ್ಟೆ ಪೋಂಡಲ್ಲ ಇನ್ನು ಲಕ್ಕದ ನನ್ನ ಇಚ್ಚಿ ಐನಾರು ಎಕ್ಕ ತೊಟ್ಟಿಲು ಜಪ್ಪದು ಬಿಡ್ತೀನಿ ಲಕ್ಕದ ನನ್ನ ಇಚ್ಚಿ ತುಳಿ ಇಜಿನ ಅಮ್ಮನ ಬೆರಿಯೇ ಇತ್ತೋರ್ತು ಬೇಲೆದಾದ ಬೇಲಿಜ್ಜೆ ಪ್ರಾಣಿಗಳಿಗೆ ತಿನ್ ಪುಂಜಿಪ್ಪು ಆರಾಮ ಏನು ಬರ್ಪಿ ಜನ ಮಾಡು ಏ ಒಂಜಿ ಎಡ್ಡೆ ಪ್ರಾಣಿ ಅದು ಪುಟ್ಟೋಡು ನಾಯಿ ಅದು ಬಣ ಇನ್ನುಂಡದ ನಾಯಿ ಏನ ಮಲ್ಲ ಮಲ್ಲ ನಾಯಿಲಿ ಸಾಂಕು ಇರತ್ತ ಮಲ್ಲ ಮಲ್ಲ ಮತ್ತ ಆ ನಾಯಿ ಅದು ಪುಟ್ಟೋಡು ಸಮ ಆದಿಂದ ತೊಗೊಂಡ್ರು ಕಡಲೆ ಬತ್ತಂದ ಇದೆ ನೂದು ಕಡಲೆ ಮನೋಲಿ ಉಂಡೆ ಇಕ್ ಏನು ನೀರು ಪಾಡ್ತಿ ಓಡು ಬದುಲೆ ಈಗ ನೆಲ ಒರೆಸೋಡು ನೆಲ ಒರೆಸಿದ ತುಕ್ಕ ದಾದಪ್ಪನ ಬಂತು ಬೇರೆಯವ್ರೆ ಅಂಬಿಕನ ಹಿಡಿದ ಇದ್ದೀನಿ ಅಂಬಿಕನ ಎತ್ತೀರಿ ನೋಡು ಚಾವರ್ ಕಸೆ ಕಾಪಾಡಲ್ಲಿ ಇರೆ ಅಂಬಿದಾಯಿ ಜಾಲ್ ಗಾಡಿ ಪೇರೆ ಹಾಂ ಉಂದಾ ಮದುವೆ ಉಂಡ ಇಲ್ಲ ಅಲ್ಲ ಮದುವೆ ಉಂಡಿ ಸತ್ಯ ಮಗ ಕಜ ಬರ್ತೀನಿ ಇಂಕ್ಲೇ ಇಲ್ಲ ಅಂತ ಅಡಿತ್ ಕೊರ್ಪಾರಾ ಅಪ್ಪ ಬತ್ತೀರ ಕೇಂಡಾರ ಇತ್ತೆ ಬನ್ಲಿಗೆ ಅಪ್ಪನ ಬುದಾರು ಇತ್ತೆ ಬನ್ಲಿ ನೆರವೇರು ಅಂಬಿ ಕಟ್ಟಂದವನಾಗ ಪೆರ್ಮಾರಿ ಬನ್ಲವ ಎಲ್ಲ ಕೇಂಡ ಬನ್ಲೆ ಪೆರ್ಮಾರಿ ಬತ್ತಾರೆ ಬೋದಿತ್ತೆ ಹಿಡ್ದಕ್ಕೆ ಪೆರ್ಮಾರಿ ಹತ್ತಾರೆ ಲೆಪ್ಪಿರ ಅಂದಿ ಸುಲತ್ತು ಓಕೆ ಮಾತ ಹುಚ್ಚು ಹತ್ತಾರೆ ಪೆರ್ಮಾರಿ ಹತ್ತಾರೆ ಲೆಪ್ಪಿರಿ ಹ್ಞೂ ಯಾನ ಬರ್ಪೆ ಪೆರ್ಮಾರಿ ಹತ್ತಾರೆ ಒಂಜಿ ಒಂದು ರಡ್ ಸಾರ ತಿಕ್ಕೊಂಡು ಪತ್ತಿನೆಕ್ ಮತ್ತೊಂದು ಕಾಡು ಹಿಡ್ಕೊಂಡು ಬುಕ್ಕ. S good evening ಇತ್ತು ಎಂಕ್ಲು ಸಂತೆಗೆ ಪೋಂದಿಲ್ಲ. ಏನ್ ಚೆತ್ತು ನೀನಿತ್ತು ಎಕ್ಸಾಮ್? ಟಫ್ ಇತ್ತು ಮಸ್ತ್ ಪೊಲಿಟಿಕಲ್. ಇನ್ನೇ ಫಸ್ಟ್ ಟೈಮ್ ಏನು ಟಫ್ ಆಯಿ ಪೊಲಿಟಿಕಲ್. ಒಂದ ಒಂಜಿ ಮಾರ್ಕ್ ಒಂಜಿ ಮಾರ್ಕ್ ದತ್ಯ 5 ಮಾರ್ಕ್ ದಳ ಬೊಕ್ಕ 10 ಮಾರ್ಕ್ ದಳ ಅವ ಎಂಚ ಒಂಜಿ ಮಾರ್ಕ್ the ಬೊಕ್ಕ 2 ಮಾರ್ಕ್ ಈಸಿ ಇತ್ತು. ಅಂದ ಒಂದು ಬಾರಿ ಬಂಗ ಇತ್ತು 5 ಮಾರ್ಕ್ ದ ಒಂದು ಒಲ್ಲ ಕ್ವಶನ್ ಉಲ್ಟಾ ಮಲ್ತು ಕೊಡ್ತೀರಾ ಚೇಂಜ್ ಫುಲ್ ಮಕ್ಕಳು ಟಾಪರ್ ನಕ್ಲೆ ಅಂತೀರಿ ಕನ್ನಡ ಒಂದು ಹತ್ತು ಇಜ್ಜ ಪೊಲಿಟಿಕಲ್ ಏಪಲ್ ಈಸಿ ಇಪ್ಪುಂಡಿಯಾ ಅಂದು ಮುರಳಿ ಪ್ರಿಪರೇಟರಿ ಎಕ್ಸಾಮ್ ಮಾಡಲ್ಲ ಅಂದ ರಡ್ಡು ಹಾಕಿದ್ರೆ ಈಸಿ ಇತ್ತು. ಅತಿಯ ಕ್ವಶನ್ ಉಲ್ಟಾ ಮಲ್ತು ಕೊಡ್ತೀರಾ ಎಲ್ಲ ಕ್ವಶನ್ ಎತ್ತು ಲಗಡ್ದಿರ್ತೀರಿ ಅಂದ ಮಕ್ಕ ಫುಲ್ ಎಲ್ಲ ಹಾಕಿದ ಕಾಲೇಜ್ 2 ಮಾರ್ಕ್ ಎಲ್ಲಿ ಮಾರ್ಕ್ ಈಸಿ ಇತ್ತಲ್ಲ ಒಂದು ಸಾರಿ ಬಿಟ್ಟಿಸ್ತಾ ಇಲ್ಲ ಕೂಡ. ಕೆಲವೊಂದು ಓದಿನ ಬೈಜ 5 ಮಾರ್ಕ್ದ ಓಲಜ್ಜಿ ಪೂರ ಉಲ್ಟಾನೆ ಆ ಓದಿದ್ದು ಓಲಜ್ಜಿ 10 ಮಾರ್ಕ್ ಕೊಡೆ ಸೋಕು ಬಾಯಿ ಬಟ್ಟ ಅಂತ ಇತ್ತು 10 ಪಾಯಿಂಟ್ ಏತು ಬಂಗ ಬೈದೆ ಬರೆದು ಕಲ್ಪರ ಸೋಕಿನಿ ಬರು ಬರು ಅಂದು ಒಬ್ಬ ಕ್ವಶನ್ ಬರ್ದು ಅವು ಕ್ವಶನ್ ಅಜ್ಜಿ ಫುಲ್ ಚೇಂಜ್ ಆಗ್ತಂಡಿಯಾ ಅಂದ ಒಂದು ನಾಳು ಒಂಜಿ ಒಂದು ಅಡ್ಡು ಬೈದು ನಾನು ಕಲ್ತು ನಾವು ಬರುತ್ತೆ. ಓ ಅಂಚ ಬಂಗ ಇತ್ತು ನೀನು first time political ಕನ್ನಡನೇ ಪೊಲಿಟಿಕಲ್ ಇಜ್ಜೆ ಏಪಲ ಈಸಿ ಇಪ್ಪುಂಡು ಪ್ರಿಪರೇಟರಿ ಈಸಿ ಇತ್ತುಯವೋ ಶೇ ಟಾಪರ್ ಮಂಡೆ ಹೆಚ್ಚ ಅಂದ ಅಕುಲೆಗೆ ಬಂಗ ಅದು ಇಂಗ್ಲೀಷ್ ಸಂತೆಗೆ ಬ್ಯಾರಂಡು ಕಡೆ ಪಾರ್ಲರ್ಗ ಇಬ್ರು ದೆಪ್ಪಾರ ಸಂಜೆ ಸಂತೆ ಈ ಸಂತೆ ಸಂತೆ ಪೋಯಿ ಸಂತೆ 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 ಪೋದು ಎಲ್ಲ ಬ್ರೇಕ್ ಉಂಡು ಹಬ್ಬ ಎಕ್ಸಾಮ್ ಐದಕ್ಕೆ ಮನದಾನಿ ಉಂಡತ ಹಿಸ್ಟ್ರಿ ಮಾರೇದಿ ಅವಾಂಡಲ ಅವು ಬಾಯಿ ಬಟ್ಟಾತನ ಮ್ಯಾಮ್ ಕಲ್ಪ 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 ಅಂಡು ಪೋಂಡು ಇಂಗ್ಲೀಷ್ ಗ್ಯಾಪ್ ಉಂಡು ಇಂಗ್ಲೀಷ್ ಮಸ್ತ್ ಉಂಡತ ಹಿಸ್ಟ್ರಿ വേണ്ട ಮೂಜಾಪುಂಡತ ಪಾರ್ಲರ್ಗೆ ಬತ್ತಾ ಮಳೆ ಎಕ್ಸಾಮ್ಗೆ ರೆಡಿ ಆಪುನಿ ಶಿವರಾತ್ರಿ ಅಲ್ಲಿಗೆ ಎಕ್ಸಾಮ್ ತಂದಿಚ್ಚಿ ಶಿವರಾತ್ರಿ exam history exam history exam ಆದ ಶಿವರಾತ್ರಿ ಎಕ್ಸಾಮ್ ಬರಲ್ಲ ಸಂತೆಗೆ ಹೋಗ್ನಿ ಸಂತೆ ಮಾಡಿದ್ ಬರ್ಕಲ್ಲಿ ಸಂತೆ ವಲ ಕ್ಯಾರೆಟ್ ಎರಡು ಬೀನ್ಸ್ ಎರಡು ಪುದೀನ ಸೊಪ್ಪು ಸಕ್ಕರೆ ಆಟ ಅದು ಬೀನ್ಸಾ ಅದು ಪಲಾವ್ ಗೊಂತೆ ಯಾವ್ದು ಇಂದು ಆವ್ಯಾ ಪಚ್ಚೆ ಮಾತಿಗೆ ಮಾತು ಮುನ್ನಡೆ ಕೊರಿ ಅಪ್ಪ ಇದೆ ಸಂತೆ ಇದೆರಾ ಮಸ್ತ್ they ತಂದಾಳ ತೂಲಿ ಎಲ್ಲ ಪಲಾವ್ಗೆ ಅಲ್ಲೇ ಕೋರಿಗೆ ಐಕ್ ರೊಟ್ಟಿ ತಂದಾಳ ಪಲಾವ್ಗು ಅಮ್ಮ ಅನ್ಪುನಾತ ಅನಿಕ್ ಗೊತ್ತೊಚ್ಚಾತ ದಾದಾ ಬಾಯ್ ಕೆಪ್ಪೆ ದೀಪೆ ನಿನ್ನ ಅತ್ ಒಂದು ಪುದೀನ ಕೊತ್ತಂಬರಿ ಸೊಪ್ಪು ಆ ಪೂರ ಬಾರ್ದಿತ್ತನದಯ ಕೊತ್ತಂಬರಿ ಸೊಪ್ಪು ಅಂದ್ರೆ ಅಪ್ಪ ಒಂದು ಐದು ಹಾಂ ಯಾನ್ ಪರೀಕ್ಷೆಗೆ ರೆಡಿ ಆರೆ ಬೋತೀನಿ ಬನ್ 300 ರೂಪಾಯಿ ಅಮ್ಮ ದೋಸೆ ಹಾಕೊಂಡು ಅಮ್ಮ ಕೊನೆಯರಂತೀರದ ಪಲಾವ್ ಮಾತ್ರ ಆರು ಹೊಡಿಯೋದು 200 ರೂಪಾಯಿ ಆರು ಇರುತ್ತೆ 200 ರೂಪಾಯಿ ಅಪ್ಪನ ಇರ್ತೀವಿ ಹ್ಞೂ ಯಾವಂತೆ ಕಾಸು ಕೊರ್ನು ಹೋಗ್ಬಿಡಿ ಗೊತ್ತು ಅವು ಆವುಜಿಯ ಕಾಸು ಯಾನ್ ಅರ್ಧ ಕೊರ್ನ ಬೊಕ್ಕ ಯಾನ್ ಅರ್ಧ ಪಾಡುನಂತ ಪಾಡು ಆತ ನೀರಲ್ಲ ಉಂಡು ಯಾವ ಪಾಡು ಅದೇ ಮಾತ್ರ ಕೇನ ಕೊರ್ಪೇರಿಲ್ಲ ಅಲ್ಲಿ ಒಂದು ಎಂಕಾಣ ಯಾನ್ ದುಂಬಿ ಏತು ನೆರಡು ದಿನಂತೆ ಅಪ್ಪಂಡದ ಕಾಸು ಕೊರ್ಪೇರಿ ಅಪ್ಪ ಓ ಇಂಚ ಕೇನ ಬೋಡ್ಕ ಕೊರ್ಪೇರಿ ಬಸ್ಗೆ ಮಾತ್ರ ಬೊಕ್ಕ ಇಂಚ ಇತ್ತಿಂದ ಅಮ್ಮ ಅಮ್ಮಡ ಅನ್ಪುನಿ ಅಮ್ಮ ಇಂಚ ಇಂಚ ಎಲ್ಲ ದೇತು ದೀಪೇರ್ ಕಾಸು ನಿನ್ನ ಅಡಿಗೊಂಡು ಈ ಕಡ್ತು ಅನ್ಪ ಅಕ್ಕ ಅಡಿಗೊಂಡು ಅಕ್ಕ ನಡ್ತೀವಿ ಮುಗೇರಡಿயில் ಹೋಗ್ಬಿಜೇನು ಅಂದು ಪೋಂಡ ಅಮ್ಮ ಆನಿ ನಾನು ಆಯ್ತು ಎಕ್ಸಾಮ್ ಅವರ ಮುಗ್ಯಾಡಿನ ಕಾಪುನಿ ಬೊಕ್ಕ ಎಂಕ್ಲ ಉಂಡು ಪೂರ ಪ್ರಿಪರೇಷನ್ ಅನ್ನ ಇಲ್ಲೋ ಕೇಳಿ ಮತ ಅಂದು ಫುಲ್ ಜನ ನಿನ್ನ ಫೇಮಸ್ ಜನ ನೀನು ಇಲ್ಲಕ್ಕೆಲ್ಲ ಅಣ್ಣ ಎಂಕ ಬಂತಿ ಜಲ ತಾನು ಇಲ್ಲಕ್ಕೆಲ್ಲ ಯಾನ್ ಇಲ್ಲ ಅಲ್ಲ ಇಲ್ಲಕ್ಕೆಲ್ಲ ಅದೇ ಮದಿ ಮೆಪ್ಪೆ ಪಾತ್ರೆ ಮಂಗೇತಿ ಅರೆ ಇಲ್ಲಕ್ಕೆಲ್ಲ ಪಂತಿ ಚಾಲಿಯಾ ಈ ದಿಲ್ಲಕ್ಕೆಲ್ಲ ದುಮ್ನಾನಿ ಲೆಪ್ಪೆ ನಾನು ದಯ ಬಲ ಅವರ ಬತ್ತೋಲ್ಲ ಅಪ್ಪ ಬರ್ಪೇನು ತುಲಗೆ ಯಾನ್ ನಾಚಿಗೆಟ್ಟೊಂದು ಬರೋಡ ಯಾನ್ ಬತ್ತುಂಡ ಮೋಲ್ ಬಂದ್ಗೆ ಏ ಯಾನ್ ಪಂತಿಜಿ ಎಂಚ ಅಯ್ಯ ಮನ್ಮೆ ನೀನು ಅಮ್ಮ ಬಂತೇರಿ ಪನ್ಪುಜ ಅಂತ ಗೊತ್ತಿತ್ತೇನೆ ಈ ಕೂವಾಡು ಇಲ್ಲಕ್ಕೆಲ್ಲ ನಿನ್ನದ ಈ ಇಜ್ಜಿನ ಒಂಜಿ ಏತು ನಿಪ್ಪು ಅದು ಒಕ್ಕೆಲೆಪ್ಪ ಅಂಚದ ರಂಜೋಲ ನಿನ್ನ ಫ್ರೆಂಡ್ ರಂಜಿತವಲ್ಲ ರಂಜೋಲ ರಂಜೋಲ ಅತ್ತ ಇಲ್ಲ ಕೇಳ್ದ ದುಮ್ನಾನಿ ಒನಸಿಗಾನಲೆ ಪೋರ ಅಂಜು ಬಾಲ ಉಂದು ನಮ್ಮ ಇವರ ಎಕ್ಸಾಮ್ ಮುಗಿಯಾಡಿಂದ ಆತ್ನಲ್ಲಿಗ ಆತಾ ಅಡ್ಡ ನಾಲುಂಡು ಶಿವರಾತ್ರಿಗೆ ಮೂಜಿ ಆಪು ಬೊಕ್ಕ ಶಿವರಾತ್ರಿ ಬೊಕ್ಕ ಮೂಜಿ ಬೊಕ್ಕ ಮೂಜಿಯಾ ಶಿವರಾತ್ರಿ ಕಂಡರ ಕಂಡು ನೋ ನಮ್ಮಂಚೆ ಬರ್ಪೆ ಅಂತೇಳಿ ಅಂಕಲ್ ಅಂಚೆ ಬಾರೋಡು ಮೀನು ಏರ್ಲ ನಾನೊಂದು ಗುಮ್ಮೆ ಕಟ್ಟು ದೀಪೆ ಅವಳು ಕುಲೆ ಕಟ್ಟು ದೀಪೆ ಕುಲೆಕ್ಲೇನು ಬಿಡೋಡು ಎಂಕ್ಲಾಲ್ಪ ಬರೋಡ್ಚಿ ಗೊತ್ತಾಂಡ ಮೂಲು ಒಂದು ಕುಲೆಕ್ಲು ಮಾತ 14 ಗಂಟೆ ಓ ಒಂದು ನೆಯ್ಪಿಲಿ ಮಾತ ಇಪ್ಪು ನಾಲ್ ಬೊಂಡ ಮಾರ ಐನೆ ಕೊನ ಇರ್ಲ ಎಂಕಲ್ ತಾರೆದ ಮುದೇಲ್ ಉಂಡತ ಅಂದು ದೀಕ ಮುಳ್ಳು ಕಂತೋಡಕ್ಲೆ ದೆತ್ತ ಒಂದು ಕುಲ್ಲೋಡ ದಾದಾ ಬಿಸ್ಕೆಟ್ ಒಳಗೆ ಐಕ್ಲೆ ಮಾತ ತಿಂಡಿ ಚಪ್ಪುಚಿ ಬಿಸ್ಕೆಟ್ ಬೊಕೊಂದು ಚಕ್ಕುಲಿ ನಿಂಕ ಬೊಕ ದಾಲ ಇಚ್ಚಿನಿ ಆಯ್ತಾ ಬಿಸ್ಕೆಟ್ ಗಂಟೆ ಆಚೆ ಉಂಟು ಬಜಿರ್ ಕೊಯ್ಯರು ಉಂಡು ಕಾಂಡೆ ದಾದ ಮಂತ ಕನತೆ ಬಂಡ ಇತ್ತೆ ಫ್ರೂಟ್ಸ್ ಮಾತ ಕಾಸ್ಟ್ಲಿ ಇತ್ತೆ ಮೀನು ಕನೆಯರ ಬೇರೆ ಬಲ್ಲಿ ಒಂಜಿ ದಾದ ಬಂಡೆ ಎಡ್ಡೆ ಪೂಜಿ ದವಕ್ ಒಂಥರ ಬೇಯ್ತದ ಪುರೆಪ್ಪುಂಡು ಬಯ್ಯ ಮಾತ ಮೀನು ಕನೆಯರ ಬಲ್ಲಿ ಯಾರೋ ಪಂಡೆರಲ್ಪ ಮೂರಾಣಿ ಮೀನು ಕನತು ದಕ್ಕದಿರ್ಕೆ ಎಡ್ಡೆ ಚಂಗೆ ಐಕೆ ಇತ್ತೆ ಒಂಚೂರು ಮೀನು ಬೊರ್ಚಿ ನೆನ್ನದೆ ತೂಕ ಎಡ್ಡೆ ನೋಲಾಡಲ್ಲಿ ತಿಕ್ಕೊಂಡ ಕನೌಲಿ ಮಸ್ತ್ ಟೈಮ್ ಆಂಡತ ಅಂಚ ಎರಡು ಕೋರಿ ಕನಪು ಧರ್ಮ ಕನತದ ವೇಸ್ಟ್ ಆಯ್ರ ಬಲ್ಲಿ ಆತ ಮಿಂಚಿನ ಗೊತ್ತದೆ ನಮ್ಮ ಮದ್ರಿಂದ ಪೊಡಿ ಕನೆಯರ ಅಂದಿತ್ತೇರೆ ಪೊಡಿ ಬೊಕ ತಿಂಡಿ ಒಂಜೆ ಬಗೆ ಕನದಿನಿ ನಾನು ದಾಯೆ ಕೋಳೆ ಕನತಿತ್ತೆ ಅಂಚ ಅವು ಉಂಡು ಕಡೆ ದಾಯಿ ಬೋಡಾಂಡ ಒಂಜಿ ಇಷ್ಟ ಇಂಕ ನೆಕ್ಕ ಅಪ್ಪ ಎಂಚಿನ ಪನ್ಪೆರತ ಕಲ್ತಪ್ಪ ಅತ್ತ ಅಪ್ಪ ಇದಕ್ಕೆ ಗ್ರೇಪ್ಸ್ ಅವಳು ಮಾರೊಂದಿತ್ತೀರ 50 ರೂಪಾಯಿ ಇದು ಗ್ರೇಪ್ಸ್ ಇದಕ್ಕೆ ಆರೆಂಜ್ ಇದಕ್ಕೆ ಪಚ್ಚಂಗಾಯಿ ಈತೆ ಬಗ್ಗೆ ಎಂಕ್ ಫ್ರೂಟ್ಸ್ ಪಂಡ ಮಸ್ತ್ ಇಷ್ಟ ಆರೆಂಜ್ ಡೆಂಡು ಬಂಡೇರು ತೂಕದ ಗ್ರೇಪ್ಸ್ ಲಂಚಿನ ಸೋಪ್ ದೆಕ್ಕು ತಿನ್ನೋಡು ಎಡ್ಡೆತ್ತನ ಅವಳು ತೂನಂಕ ಬೊಕ ಗೊತ್ತಿಚ್ಚಿ ಅಪ್ಪದ ಹೌದಾದಪ್ಪ ಬೊಂಡಾನ ಬೊಕ ಬುಲೇದನ್ ಈ ಸರ್ತಿ ಶಿವರಾತ್ರಿ ಬತ್ತನ್ನಲ್ಲ ಬೊಂಡೆಜ್ಜಿ ಅದಮ್ಮೆ ಕಾಲು ಯಾನ ಒಂಜಿ ರಪ್ಪ ಬಜಿರ್ ಮರ್ಪೆ ಕಜ್ಪಾತನ ನಮ್ಮ ಮನಲಿ ಕಡಲೆ